यान मल्लिका यानिनी वंचिनिकलक ब्लॉग मल्तंदुल्ले ಎಂಕುಲು ನೆಂಚರು ಪಿದೆ ಪೋಂದುಲ್ಲ ಶ್ರೇಯಾ ಯಾನ್ ಬಕ ಮಂಜು ಎಂಕುಲು ದೂರ ಪೋಪಿನಿ ಪಂದೆ ಅನ್ನಿಕಲಕ ಪೋದು ಅವಲೆ ತೋಜಂದುಲ್ಲೆ ಸ್ಟೇಷನ್ ಬತ್ ಎಂಕುಲು ರಡ್ಡೆ ಜನ ಎದುರು ಪೋಂದುಲ್ಲೆ ಎಂಕುಲು ಮಧ್ಯಾಹ್ನ 1 ಗಂಟೆ ಪುರ್ತುಗು ಪಿದಡ್ದಿನಿ ಸದ ಬೈಂದರ್ ಲೋಕಲ್ ಉಂಡ ಬಂದು ಕಾತೊಂದಿತ್ತ ಫಸ್ಟ್ ಡ್ ಮಂಜು ಬತ್ ಸ್ಟೇಷನ್ ಉಂದಿತ್ತಲೆ ಎಂಕಲೆ ಕಾತೊಂದು ಎಂಕುಲು ಬಗ ಬೇಗ ಅದು ಬತ್ತ ಈ ಜನ ಲೇಟ್ ಮಲ್ತಿದ್ರು ಈ ಜನ ಎಂಕುಲಿ ತೋರ್ತು ಪೋದು ಬಿಟ್ಟಿದ್ರು ಟ್ರೈನ್ಲ ಮಸ್ತ್ ಗರ್ದಿ ಇತ್ತನ ಅಂಡಲ ಎಂಕಲೆ ಚೂರು ಕುಲ್ಲರ್ ಎಕ್ತಿಕೊಂಡು ಬಕೊಂತೆ ಬಾಂಬೆ ಸೈಡ್ ಪೋಯಿ ಬಕೊಂತೆ ಖಾಲಿ ಅಂಡ್ ಅಂಚದೊಂದು ಚೂರು ಆರಾಮ ಅಂಡ್ ಎಂಕಲಿಕ್ ಪೋನಾಗ ಮಸ್ತ್ ಜನ ಟ್ರಾವೆಲ್ ಮಲ್ಪರು ಕೊರೋನಾ ಬಂದದಲ್ಲ ಇಲ್ಲಡ್ ಕುಲ್ಲು ಜರು ಪೋಪಿನಗುಲು ಪೋಂದೆ ಇಪ್ಪರು ಚೆಂಕುಲ್ಲ ಪಿದಡ್ದಿನಿ ಶ್ರೇಯನೇ ನಾನು ಲೆತುನ್ ಪೋಪಿನಿ ಬಕ ಮಂಜುನ್ನ ಬರ್ರೆ ಬಂದಿತ್ತಲ್ಲ ಅಲ್ಲಿ ಬರ್ಪೆ ಬನ್ನಿಕ್ ಇದೆಂಕುಲು ಟ್ಯಾಕ್ಸಿ ಹಿಡ್ಕುಲಿಯಾ ಕೊಲಬ ಪೋರೆ ಪೋರೆಗೆ ಕೆಲವು ಟ್ಯಾಕ್ಸಿ ಪತ್ತು ಬಾಂಬೆಡ್ ತೂಪಿನ ಮಸ್ತ್ ಪ್ಲೇಸ್ ಇಪ್ಪುಂಡು ಅಂಡ ನಮಗೆ ಪೋರೆ ಗೊತ್ತಿಪ್ಪುಡು ಪೋರೆ ಗೊತ್ತಿತ್ತು ಮಸ್ತ್ ಕಡೆಗೆ ಪೋಲಿ ನಡ್ತೊಂದು ಪೋಪಿನೆಲ್ಲ ತಾದಿ ಉಂಡು ಎಂಕುಲು ಮಾತ್ರ ಇನಿ ಟ್ಯಾಕ್ಸಿಡ್ ಪೋಯಿನಿ ನಾನು ಚೂರು ದೂರ ಉಂಡು ಪಂಡಲು ಎಂಕ ಅದು ಗೊತ್ತಿಚ್ಚಿ ಫಸ್ಟ್ ಟೈಮ್ ದುಂಬೂರ ಪೋತೆ ಒಂದು ಎಂಕುಲು ಕೊಲಬಡ್ ಮಾರ್ಕೆಟ್ ಬತ್ತೀನಿ ಅವಳಂತೆ ತೂರ ವಸ್ತು ಲಾಯ್ಕ್ ಇತ್ತು ಅಂಡ ಕಾಸ್ಟ್ಲಿ ಇತ್ತು ನಂಚದ ಎಂಕುಲ್ ದಾಲ ಗೆತ್ತೊಂಚ ಆ್ಯಕ್ಚುಲಿ ಯಾನ್ ದಾಲ ಗೆತ್ತೊಂಡು ಪಂದ್ಪೋತ್ನತ್ತು ಎನ್ನ ನಾಗುಲ್ ಲೆತ್ತೊಂಬೋತೀನಿ ಇರುವೆರು ಇರೇಗಿ ನಂಡಲ ಬೋಡಿತಿನ ಗೆತ್ತು ಕೊರಪಂದು ದಾದ ಗೆತ್ತು ಕೊರಪೆರು ತೋಡಿತೆ ಒಂದು ಜ್ಯುವೆಲ್ಲರಿ ಲಪುರ ಮಸ್ತ್ ಶೋಕ್ ಉಂಡು ಅಂಡ ಕೆಲವು ಒಂತೆ ಎಡ್ಡೆ ಉಂಡು ಇತ್ತೆ ಎಂಕುಲ್ ಪೋತಿನ ಟೈಮಿಂಗ್ ಸರಿ ಇಜ್ಜಿ ಕ್ರಿಸ್ಮಸ್ ಟೈಮ್ ಅಂತೆ ಕಾಸ್ಟ್ಲಿ ಬೊಕ ನ್ಯೂ ಇಯರ್ಲ ಬತ್ತಂಡು ಬ್ಯಾಗ್ ಪೂರ 600 ಪನ್ಪೆರ್ನೆಕ್ ಒಂದು ಎಂಕಲ್ನ ಬೈಂದರ್ಲ ಅಂಚನೆ ತಿಕ್ಕೊಂಡು ಬೈಂದರ್ದ ಮಾರ್ಕೆಟ್ಲ ಮಸ್ತ್ ಎಡ್ಡೆ ಉಂಡು ಅಂಚದ ಎಂಕುಲು ಒಂದು ದಾಲ ಶಾಪಿಂಗ್ ಮಲ್ದಿಜ ಒಂತೆ ಶಾಪಿಂಗ್ ಮಲ್ದಿನಿ ಅಂಡ ತೂವರೆ ಇತ್ತೇನೆ ಎಂಕಲಿಗೆ ಎಂಚ ಪೂರ ಒಂದು ಐಕೋಸ್ಕರ ಎಂಕುಲು ಪೋತೀನಿ ಬಕ ಎಂಕಲ್ ಅಲ್ಪ ಇಷ್ಟ ಆಜಿ ಐಕ್ ಶ್ರೇಯ ಎಂಕಲ್ ಹೆಂಗೆ ಗೇಟ್ ವೇ ಆಫ್ ಇಂಡಿಯಾ ತುಂಬೋಯ್ನಿ ಎಂಕುಲು ಅಡೆಕ್ ಪೋರೆಂದು ಪೋತೀನಿ ಅತ್ತೆ ಎಂಕುಲು ಖಾಲಿ ಕೊಲಬ ಪೊರೆ ಪೋತೀನಿ ಎಂಕುಲಿತ್ತೆ ಗೇಟ್ ವೇ ಆಫ್ ಇಂಡಿಯಾಗೆ ಬತ್ತ ಅಲ್ಪದ ಸಿನ್ಲ ತೋಜವೆ ಇತ್ತೆ ನಿಕ್ಲಿಗೆ ಪೂರ ಬೋಟ್ ಇತ್ತೀನಿ ಅಂತ ತೋಜ ಅಂದಿಲ್ಲ ಗೇಟ್ ವೇ ಆಫ್ ಇಂಡಿಯಾ ಮುಟ್ಟ ಬತ್ತ ಗೇಟ್ ವೇ ಆಫ್ ಇಂಡಿಯಾ ಮಸ್ತ್ ದೆಂಬುಂಡು ಅಂಚ ಕ್ಲಿಯರ್ ತೋಜುಂಡು ಹೆಚ್ಚು ಹೆಂಗೆ ಗೊತ್ತಿಚ್ಚಿ ಮಸ್ತ್ ಜನ ಪೂರ ಜಿಂಜಿದುರ್ಲೇರ್ ನೆಟ್ಟೆ ನೀ ಸಂಡೇ ನೆಟ್ಟ ಎಂಕುಲು ಸಂಡೆಗೆ ಬೈದಿನಿ ಸಂಡೇ ಮಸ್ತ್ ಜನ ತೋಜುವೆರು ಇತ್ತಿತ್ತ ಮಲ್ಲ ಮಲ್ಲ ಪುಗ್ಗ ಮರೊಂದಿತ್ತರು ಮಂಜುಲ ಒಂಜಿ ಪುಗ್ಗಗೆ ತೊನಿಯರ್ಲು ಅಜ್ಜೆರಡ ಒಂದು ತಾಜ್ ಹೋಟೆಲ್ ಎಂಕಲೆಕ್ ಚಾ ಬೋಡಿತ್ತುಂಡು ಅದಕ್ಕೋಸ್ಕರ ಎಂಕುಲ್ಲ ಚಾ ಪರೋಡು ಪಂದೇನೊಂದಿದ್ದ ಬಕಲ್ಪಲ್ಲ ಚಾ ಮರಂ ಬತ್ತೀನಿ ಎಂಕುಲ್ ಚಾಗೆ ತಂದು ಪರ್ನಿ ಅಭ್ಯಾಸ ಇತ್ತು ಮಸ್ತ್ ಹಾಳವು ₹100 ಇಡು ಬೋಟಿಂಗ್ ಮಲ್ಪವರ ಮೂಲು ಮುಂದೆ ಗೇಟ್ ವೇ ಆಫ್ ಇಂಡಿಯಾ ಜನ ತುಲೆ ಈ ಕೊರೋನಾ ಟೈಮ್ ಉಟ್ಲ ಎತ್ತು ಜನ ಉಳ್ಳೆ ರೆಂಕಲ್ಲಕ್ಕನೆ ಬೈದಿನಗಳು ಅವ್ರು ಲೈನ್ ಪೂರ ಒಂದು ದಿನ ನಿಗಲು ತೂದಿಪ್ಪರೈತೆ ಅವು ಲೈನ್ ಒಂದು ದಿನ ಬೋಟಿಂಗ್ ಮಲ್ಪರೆಗೆ ಬಕ್ಕ ಎಲಿಫೆಂಟ್ ಹಾಕಿ ಪೋರೆಗೆ
ಅಲಿಬಾಗ್ ಪೂರ ಪೋರಿಗೆ ಲೈನ್ ಅಡುವಂತೂ ಇತ್ತೇರು ಮಸ್ತ್ ಜನ. ಮೊಗಲಿರೋರು ಐಸ್ ಕ್ರೀಮ್ಗೆ ತೊಂಡರು ಏನು ಮಾತ್ರ ತಿಂತಿಜಿ ದಾಯ್ಕೊಂಡು ಹೆಂಗೆ ಶೀತ ಆತುಂಡು ಹೆಂಗೆ ಅಂಚದೆ ಅನ್ ತಿಂತಿಜಿ ಅಂಡ್ ಹೆಂಗೆ ಏನೋ ಬೇತೆ ಬಡಕೇನೊಂದು ಇಚ್ಚಾರು ಇತ್ತೆಂಕುಲು ಪಂಡ ಚರ್ಚ್ ಗೇಟ್ ಹಿಡ್ದು ಕ್ರಾಫರ್ಡ್ ಮಾರ್ಕೆಟ್ ದಂಚಿ ಬಿದಡಿಯ ಅಂಚಿ ಬೋರ್ಡ್ ಬಂದು ಏನೊಂದು ಇತ್ತೆಂಕುಲು ಅಣ್ಣ ಗೊತ್ತಿದ್ದಜಿ ಇದ್ದೆ ಟೈಮೇ ತಕೊಂಡು ಗೊತ್ತಿಜಿ ಅಲ್ಪಲ ಪೂರ ಮಸ್ತ್ ಶಾಪಿಂಗ್ ಮಲ್ಪುರ ಉಂಟು ಅಲ್ಪ ಶಾಪಿಂಗ್ ಏನ ತಿಕ್ಕೊಂಡು ಬಂದದ್ದು ಪಕ್ಕ ನಿಮಗೆ ವೀಡಿಯೋ ಮಲ್ಪಲ್ತಲ್ಲ ಒಂದು ಓವಲ್ ಮೈದಾನ ಗ್ರೂಪ್ ಒಟ್ಟಾದು ಗೇಟ್ ವೇ ಆಫ್ ಇಂಡಿಯಾ ಪೋಡು ಬೋಟಿಂಗ್ ಮಲ್ಪೊಡು ಪಂದೆಂತಿತ್ತ ಅಂಚದ ಎಂಕುಲಿನ ಬೋಟಿಂಗ್ ಐಕ್ಲ ಪೋತು ಸೊಂತಲ್ಲ ಗ್ರೂಪ್ ಒಟ್ಟಾದೆ ಪೋಡು ಪಂದು ಜಸ್ಟ್ ಅಡೆಮುಟ ಪೂತಿನಗಳು ಮಾತ್ರ ಪೋದ್ ಬತ್ತೀನಿ. ಬೊಂಬಾಯಿಡ್ ಗೊತ್ತಿತ್ತಿನ ಮಸ್ತ್ ಜಾಗ ಉಂಡು ತಿರ್ಗುನ ಇಂಚಿದ ಪೂರ ಬಿಲ್ಡಿಂಗ್ ತೋರೆ ಮಸ್ತ್ ಎಡ್ಡೆ ಹಾಕೊಂಡು ಬ್ರಿಟಿಷ್ ಟಾಪ್ ಪೂರ ತೋಜಾವೆ ಮೂಲು ಮಸ್ತ್ ಕಮ್ಮಿ ರೇಟ್ ಉಂಡು ಎಂಕುಲಿತೆ ಕ್ರಾಫರ್ಡ್ ಮಾರ್ಕೆಟ್ ಬರ್ತೀನಿ ಅಲ್ಪದ ತೋಜ ಅಂದಿಲ್ಲೇನು ಈ ಕಿತ್ತೆ ಮಲೆ ಕಿನ್ನೆ ಕಿನ್ನೆ ಅಂತೆ ಶಾಪಿಂಗ್ ಮಲ್ತ ಪಂಡ ಕಮ್ಮಿ ಬಜೆಟ್ದ ಕಿನ್ನೆ ಪಂಡ ಐಟಮ್ಸ್ ಪೂರ ಮಸ್ತ್ ಕಮ್ಮಿಟ್ಲ ತಿಕ್ಕೊಂಡು ಪಾರ್ಲರ್ ಬೋಡಾಪಿನ ವಸ್ತು ಪೂರಲ್ಲ ಉಂಟು ಒಂದು ಕ್ರಾಫರ್ಡ್ ಮಾರ್ಕೆಟ್ ಮೂಲ ನಮಗೆ ಡ್ರೈ ಫ್ರೂಟ್ ಹೂ ಬೋರ್ಡ್ ಅಂಡಲ್ಲ ಇದ್ರ ತೋಜು ನಂಚದು ಗೊತ್ತಿಲ್ಲ ಹಾಕೊಂಡು ಗೆತ್ತೊಂಡ್ರೆಲ್ಲ ಸುಲಭ ಅವಾಗ ರೇಟ್ಲ ರೀಸನೇಬಲ್ ಉಂಟು ಇಲ್ಲ ಜಾಸ್ತಿ ಇಚ್ಚಿ ಕಮ್ಮಿಲ ಇಚ್ಚಿ ಪೂರ ನಮ್ಮದೆಲ್ಲ ಡ್ರೈ ಫ್ರೂಟ್ ಉಂಡು ಬೊಕ್ಕ ಮುಕ್ವಾಸ್ಲ ಉಂಡು ನಮ್ಮ ಒಣ ಸೈಡ್ ನೆಡು ಬೊಕ್ಕ ತಿನ್ಪಿನ ಪೂರ ಖಜೂರ್ ಪೂರ ಟೈಪ್ ಪಂಡ ರೇಟ್ ಬೇತೆ ಬೇತೆ ರೇಟ್ದೆಲ್ಲ ಇತ್ತುಂಡು ಅವು ಪೂರ ಇಂಕುಲು ಶಾಪಿಂಗ್ ಮಲ್ಜ ಕೆಲ ವಸ್ತು ಮಾತ್ರ ನೆಟ್ಟಿಗೆ ತಂದಿನಿ ಅಂಡ್ಯಾನಗಳ್ದ ವೀಡಿಯೋ ಮಲ್ಪೆ ಪನ್ನತದಾಗ ಮಲ್ಪರ ಪಂಡರು ಒಂದು ಫಲೂದ ಮಿಕ್ಸ್ ಒಂದು ಮಾತ್ರ ನನಗೆ ತೊಂದೆ ಬಕ ಚಾಕ್ಲೇಟ್ಸ್ ಇಲ್ಲ ಅವು ಚಾಕ್ಲೇಟ್ಲ ತಿಕ್ಕೊಂಡಲು ಓಪನ್ ಆದಿಪ್ಪುಂಡು ನಮಕ್ ಹೂ ಬೋಡ ಗೆತ್ತೊಂಡ್ಲಕ ಎಪ್ಪುಂಡು ವೆರೈಟಿಲ ಉಂಡು ಮಸ್ತ್ ಟೈಪ್ದ ಉಂಡು ಒಂದೊಂದೇ ಕಮ್ಮಿ ತಿಕ್ಕೊಂಡು ನಮಗೆ ಜಾಸ್ತಿ ಏನೆಲ್ಲ ಗೆತ್ತೊಂಡೈತನ ಅಡೆಕ್ಬೋದು ಗೆತ್ತೊಂಡಲ್ಲಿ ಕತ್ತಲೆ ಅವ್ನು ಬತ್ತುಂಡ ಹೆಂಗೆಲ್ಲ ಪೂರ ಶಾಪಿಂಗ್ ಲಾಂಡ್ ಐನರ ಅವ್ನು ಬತ್ತನ್ಗೆ ಶ್ರೇಯಾಗಿ ಬೋಡಿತಿನೋ ಹೊಸ ತಿಕ್ಕದಿಚ್ಚಿ ಮಾರ್ಕೆಟ್ ಹಿಡ್ದು ರಿಟರ್ನ್ ಪೋಂದಿಲ್ಲ ಹೆಂಗೆಲ್ಲ ಶಾಪಿಂಗ್ ಚೂರೇ ಮಸ್ತ್ ಅತ್ತೆ ಅಂಡ್ ಜಸ್ಟ್ ಹೆಂಗೆಲ್ಲ ತೂವರ ಐತಿಲ್ಲ ಅದಕ್ಕೋಸ್ಕರ ಹಿಂಗೆ ತುಂಬ ಇದ್ದೀನಿ ಅಂಡ್ ಪೂರ ಎಡ್ಡೆ ಇತ್ತು ಮಸ್ತ್ ಎಡ್ಡೆ ಉಂಟು ಶಾಪಿಂಗ್ ಮಲ್ಪುನಾಗಲಿಗೆ ಪೂರ ಮಸ್ತ್ ಕಮ್ಮಿ ಹಿಡಿದು ತಿಕ್ಕೊಂಡು ನಾನು ಕೆಲವೆತ್ತ ಮಾತ್ರ ವೀಡಿಯೋ ಮಲ್ತೆ ನಾನು ಏನಾಗೆ ತೊಂಡೆ ಅಲ್ಪದ ಮಾತ್ರ ನಾನು ವೀಡಿಯೋ ಮಲ್ತೀನಿ ಬೇತೆ ಕಡೆ ನಾನು ಮಲ್ದಿಸಿ ನಿಗುಲು ಎಪ್ಪಲ್ಲ ನಿಗುಲಿಗೆ ಫ್ರೀ ಇತ್ತಂಡ ಚರ್ಚ್ ಗೇಟ್ ಬತ್ತೀಜ ಮರೀನ್ ಲೈನ್ಸ್ ಹಿಡ್ದು ಟ್ಯಾಕ್ಸಿ ಪತ್ತೊಂದು ಬರೋಲಿ ತಾದಿ ಗೊತ್ತಿತ್ತು ನನಗೆಲ್ಲ ನಡ್ತೊಂದು ಬರಲಿ ಮಸ್ತ್ ಸುಲಭ ಉಂಟು ಬರ್ರಿ ಈಗ ಅಂಚ ನಿಕ್ಲಿಗೆ ಒಂದು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಶೇರ್ ಮಾಡ್ಲಿ ಇದು ಎಂಕುಲ್ ರಿಟರ್ನ್ ಸ್ಟೇಷನ್ ದಂಚಿ ಪೋಂದಿಲ್ಲ ನನ್ನ ಬೈಂದರ್ ನನ್ನ ಒಡಗಿಲ ಪೋರಿಚ್ಚಿ ಈಗ ಟ್ರೈನ್ ಪುಲ್ಲಿ ಟ್ರೈನ್ಲ ಖಾಲಿ ಉಂಟು ಚರ್ಚ್ ಗೇಟ್ ಪುಲ್ಲಿ ನೆಟ್ಟಸ್ ಅದು ಎಂಗಲೆ ಮರೀನ್ ಲೈನ್ಸ್ ಹಿಡ್ದಿಲ್ಲ ಪತ್ತು ಮರೀನ್ ಲೈನ್ಸ್ ಪತ್ತುಜ ಬಟ್ ಎಡೆ ಗರ್ದಿ ಇಲ್ಲಕ್ಕೆ ಬತ್ತು ಮುಟ್ಟದೊಂಚಿ ಅರ್ಧ ಗಂಟೆ ಮುಟ್ಟಾಂಡು ಮತ್ತೆ ಫ್ರೆಶ್ ಪುರಾಯ ಇತ್ತೆ ಒಂದು ವಿಡಿಯೋ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೇನು ನಿಗಲಿಗೊಂದು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ
ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ ಅಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.